ಹಾಯ್ ಮಾತಾಡಿಲ್ಲ ಕರಾಲಿ ಯೂಟ್ಯೂಬ್ ಚಾನಲ್ ಮಾತಾಡಿಗಳ ಸ್ವಾಗತ ಇನ್ನೇನು ನಮ್ಮ ಬೈದಿತ್ತೇರು ಅಂಚೆ ಬೀಡಿ ಕಂದಿತ್ತೇರು ಒಂಚೂರು ಕಟ್ಟಾರಿ ಉಂಡು ಪಂಡದು ಅಂಚೆ ಬೀಡಿ ಕಟ್ಟಿನ ಒಂತೆ ವೀಡಿಯೋ ಮಲ್ತೆ ಅರ್ನ ಸ್ಟೋರಿ ಬರೋ ಪನೊಂದಿತ್ತೇರು ಕಟ್ಟೋಂದು ಉಪ್ಪನಾಗ ಅರೆ ಗೊತ್ತಿಜ್ಜಾಂಡಿ ನಾನು ವೀಡಿಯೋ ಮಲ್ಪನ ಗೊತ್ತಾಂಡ ವೀಡಿಯೋ ಮಲ್ಪರೆ ಬುಪ್ಪುಜೇರು ಅಂಚೆ ಪನೊಂದಿತ್ತೇರು ಕತ್ತೇರಿಡು ಪೂರ ಪೆಟ್ಟು ತಿಂದು ಬೀಡಿ ಕಲ್ತೊಂದಿತ್ತೆ ಕಲ್ದೆ ಪಂಡದು ಅಂಚನೆ ಪತ್ಪೆ ಸೊಪ್ಪು ಬೋಡು ಪಂಡೇರು ಇಂಕೊಂತೆ ಪತ್ಪೆ ಸೊಪ್ಪು ಕೂರ್ಲಂದ ಅಂಚೆ ಒಂತೆ ಪಂಡದು ಮಸ್ತ್ ಪತಂ ಪೋಯಿರು ಬೋಡು ಪಂಡದರಿಗೆ ಅಂಚೆ ದಾರೆ ಮಾತ್ರ ಹಂಗೆ ಕೊಯ್ಯೊಂದಿಲ್ಲ ಮಸ್ತ್ ತಿಕ್ಕೊಂಡು ಒಂತೆ ಒಂಚೂರು ಕೊರ್ರೆಲ್ಲ ಎತ್ತನ್ ಬಂದು ಪತ್ತೊಂದು ಪೋಯಿರು ಇಲ್ಲಡಾಯ್ ನಂಚಿಂದ ಪತ್ವೆ ಸೊಪ್ಪದ ಅಂಚಾರೆ ಒಂಜಿ ಭಾರಿ ಖುಷಿ ಚಾರ್ಲಿ ಇತ್ತೇರೆ ಎನ್ನ ಪಿರೋಡು ತೂ ಒಂದು ದಯಪಂಡ ಆರು ಪುನ ವೀಡಿಯೋ ಮಲ್ಪರ ಆಪುಜಿ ಅರೇನ್ ತೋಷ್ ಪೋರ ಆಪುಜಿ ಯಾರು ಪನ ವೀಡಿಯೋಗೆ ಪೂರ ಇಜ್ಜೇರಾರು ಫೋಟೋಗು ಐಕನಕ್ಕೆ ಪೂರ ಬರ್ಪುಜೇರು ನಾನು ಒಂಜಿ ದಿನ ಇಲ್ಲ ಪೋನಾಗ ಮಲ್ಪೇನು ವೀಡಿಯೋ ಹಿಂಗೆಲ್ಲ ಇಲ್ಲದ ಪೂರ ಅಂಚೆ ಪೂರ ಕೊಯ್ದು ಕೊಡ್ದು ಅಂಚೆ ಅಮ್ಮಲ ಪೋಯೇರು ಪತ್ತೊಂದು ಗಂಟೆ ಆತಂಡು 4 ಆತಂಡು ಇನಿ ಕಜಿಪ್ಲ ದಾಲ ಮಲ್ದೆ ಟೊಮೆಟೊ ಸಾರು ಇತ್ತಂಡು ಟೊಮೆಟೊ ಸಾರು ಮಲ್ತೇನು ಅಯ್ಯ ಪಕ್ಕ ಕಬಾಬ್ ಇತ್ತನು ಅಂತೆ ಅವೇನೆ ಮಲ್ತೆ ನಿಜೆಷ್ಟು ಮಲ್ತೆ ನಮ್ಮ ಇನಿ ಬೈದಿತ್ತೇರೆ ಅದೇ ಕೋಡೆನ ಪಂದಿತ್ತೆ ಇಂಕ್ಲ ಇಲ್ಲ ಬೀಚ್ ಸೈಡ್ ಉಡುಪುನು ಮುಟ್ಟೆ ನನ್ನ ಪೂನೆಗೆ ಏನಂತ ವೀಡಿಯೋಸ್ ಮಲ್ಪೇನು ಇಂಚೆ ಇಂಕಲ್ ಇಲ್ಲ ಅಂಡ ರೋಡ್ ಅದೇ ಬೀಚ್ ಇಂಗ್ಲಿ ತೋಜು ಬೀಚ್ ಅಲ್ಪನೆ ಫ್ರೆಶ್ ಅದು ಮೀನ್ ತಿಕ್ಕೊಂಡು ಮಸ್ತ್ ಫ್ರೆಶ್ ಬಂದು ಅದಾಗನೆ ಪತ್ತದ ಕಂತಿನ ಬಲೆ ತಪ್ಪದ ತೊಟ್ಟಿಟ್ಟು ಜಿಂಜದೆ ಕೊರ್ಪೇರು ಆತು ಫ್ರೆಶ್ ಉಪ್ಪುಂಡು ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು ಕೆಲವು ಸತಿ ಪಂಡೆ ಬಂದಾಗ ಕಲ್ಲೆ ಅವಳು ಅಂತ ಇನ್ನೊಂದಿನ ಮೀನೇ ಇರ್ತೀನಿ ಆ ಬೂತಾಯಿ ಸೋಡೆ ಉಪ್ಪುರೆ ಮೀನ್ ತಿನ್ಪುಜ ನಿಂಕ ಬಂಗುಡೆ ಮಾತ್ರ ಅಂತ ತಿನ್ಪಿನಿ ಅಂಚ ಪತ್ತೊಂಬತ್ತೇರು ಅಣ್ಣ 100 ರೂಪಾಯಿಗೆ 4 ಬಂಗುಡೆ ಬಂಡೇರು ಒಟ್ಟು ಇಂಕ 150 ಪತ್ತೊಂಬೈದೇರು ಆಯ್ತು 7 ಬಂಗುಡೆದ ಉಂಡು 7 ಪಂಚಿ 7 ಆದಿದನ ಪಂಡೇರು ಸೂಡೆ ಅಂತ ಊಟಿಗೆ ಕಂಟದು ಫ್ರೀಜ್ ಹಿಡ್ದಿದ್ದೀನಿ ಮೀನು ಮಾತ್ರ ಮಸ್ತ್ ಫ್ರೆಶ್ ಮೀನು ಸತ್ಯಲ್ಲ ಅವಳು ಮಸ್ತ್ ಫ್ರೆಶ್ ತಿಕ್ಕೊಂಡದೆ ಅನ್ಸತ್ತೆ ಹೆಂಗೆ ಲಾಸ್ಟ್ ತಿಕ್ಕತ್ತಲ್ಲ ಇವತ್ತು ಫ್ರೆಶ್ ಉಂಟು ನನಗೆ ಗೊತ್ತಾಪ ಫ್ರೆಶ್ ಮೀನು ತುಲೆ ಬಂಗುಡೆ ಅಂಚೆ ನೆತ್ತಂಚಿ ಕಡಕ್ಕಾಯನ ಒಂಜಿ ಮಸಾಲೆಗಿತ್ತು ಸಾರು ಮಲ್ಪುಗ ಪಂಡದು ಅಂಚಾನು ಬೈಯಾಗ ಮಲ್ತೊಂದುಲ್ಲಾನು ಮಧ್ಯಾಹ್ನ ಇತ್ತು ನಂದು ಅಂಚಿತ್ತೆ ಮಲ್ತೊಂದುಲ್ಲಾನು ಏತುಂಡು ಮೂಜಿ ಆಜಿ 7 ಬಂಗುಡೆ ಉಂಡು 150 7 ಬಂಗುಡೆ ಕೊಡ್ತೇರು ಮಲ್ಲೆಜಿ ಆಯ್ತಾ ಮೀನ್ಲ ಇಜ್ಜ ಅಂಡತ್ತೆ ಮಸ್ತ್ ಕಮ್ಮಿ ಇತ್ತು ಮೀನು ಉಪ್ಪುಲ್ಲ ಮಲ್ಲೆಜಿ ಈ ಟೈಮ್ 100 ರೂಪಾಯಿಗೆ 4 ಅಂಡಲ ಮಲ್ಲೆಜಿ 3 ಅಂಡಲ ಮಲ್ಲೆಜಿ ಮೀನ್ 19 ಬಂದಿತ್ತೇನು ಪನ್ನ ಮೀನು ತಿನ್ನಂದೆ ಮುಟ್ಟೋಡ್ಲ ಒಂಜೂರು 2 ವಾರನೇ ಆಣದನ ಅಪ್ಪ ಚಿಕನ್ ಪೂರ ಏತು ಬಂಡಲ ಆತೆ ಅಪುರ ಜಾಸ್ತಿ ಟೇಸ್ಟ್ ಬರ್ಪುಜಿ ಎಂಕ್ ಮೀನ್ ತಿನ್ಲಕ್ಕ ಬರ್ಪುಜಿ ಅಣ್ಣ ಮೀನು ತಿಂದು ಬಂಗುಡೆ ಮಾತ್ರ ಅಂಚೆ ಬಾರಿ ಅಂತ ಕಷ್ಟ ಎಂಕ್ ತಿಕ್ಕರೆ ಮೀನು ಅಂಚೆ ಎಂಕತ್ತೆ ಮೀನ್ ಮಲ್ಪರೆ ಮೀನ್ಲ ಮಲ್ಪರೆ ಇಂಕ ಕಜಿಪುಲ ಮಲ್ಪರೆಂಡು ಮಲ್ಪುಗ ಕತ್ತಲೆಂಡ ಫುಲ್ ಎಂಕು ದಸಿನ ಅಲ್ಪೋಪುಣ ಬೇಗ ಬೇಗಿತ್ತೇನೆ ಮಲ್ಪ ಮುಂಚೆ ಫ್ರೈ ಮಲ್ತಂದಲ್ಲ ಆಲ್ರೆಡಿ ಪನ್ನೋಡಂದಿಜಿ ಮೀನ್ದ ಕಚ್ಚಿ ಮಾತ್ರೆಗಳ ಮಲ್ಪರೆ ಗೊತ್ತುಂಡು ನಮ್ಮ ಕುಡ್ಲದಕ್ಲೆಗ್ ಮುಂಚೆ ಕಡಕ್ಕು ಒಂಜಿ ಮಸಾಲ ಮಲ್ಪು ಕೊಂಚ ತಾರೆಯನ್ನು ಅರ್ಧ ಗಡಿ ಮಾತ್ರ ಎಂಪಾಡ್ತೀನಿ ಮೀನ್ದ ಕಜಿಪಿಗೆ ಪಲ ತಾರೆ ಅಂತ ಕಮ್ಮಿ ಪಾಲು ಮಲ್ತಂಡ ಕಜಿಪ್ಲ ಲಾಯ್ ಕಮ್ಮಿ ಟೇಸ್ಟ್ ಉಪ್ಪುಂಡು ಐಟ್ಲೆ ಮೀನು ಮಾತ್ರ ಫ್ರೆಶ್ ಬೋಡು ಮೀನು ಫ್ರೆಶ್ ಇತ್ತಿನ ಕಜಿಪ್ಲ ಟೇಸ್ಟ್ ಅದು ಬರ್ಪುಂಡು ಚೆನ್ನ ಕಡೇರೆ ಮಾತ ಪಾಡ್ದು ಬುಡಿಯೆ ಕಡೇರೆ ಪಾಡ್ದಕ್ಕೆ ಕೊಂಚ ಮೀನು ಮಲ್ಪರೆ ಉಂಡತೆ ಮುಂಚೆ ಮೀನು ಮಲ್ಪರೆ ಎಲ್ಲ ಕುಲ್ಲಿ ನಾನು ಮಸಾಲ ಕಡೆ ಒಂದುಂಡು ಕಡೆ ತಾನ ಕರೆಕ್ಟ್ ಹಾಕೊಂಡು ಪುಚ್ಚೆಲ್ಲ ಬೈದ ರೆಡಿ ಆಯ್ತು ಐಕ್ಲೆಲ್ಲ ಮಂಡೆ ಬೆಚ್ಚಾತನು ಮೀನ್ದ ಅಂತೆ ಎಕ್ಕುಲ ದಿನೋಲ ತೂಪಿನಿ ದಾದ ಮಲ್ಪೇರು ಕಜಿಪ್ ಮಕ್ಕುಲನ್ ತರಕಾರಿ ಇಡ್ಬಂಡ ಮೂಸುದುಲ ತೂಪುಜ ರಡ್ಡದು ಒಂದುಲ್ಲ ಐಟ್ ಹೆಂಗಲ್ಲ ಒಂಜಿ ಪುಚ್ಚಿ ಹೆಂಗೆಲ್ಲ ಮೂಜಿ ಕಿನ್ನಿದಿ ಇತ್ತುಂಡು ಎಂತೊಷ್ಪವಿತ ಒಂಜಿ ದಿನ ಎಂತೊಷ್ಪ ವೀಡಿಯೋ ಅಪ್ಪನ ಕಿನ್ನಿಲ ಎಂತೊಷ್ಪರೆ ಬುಡ್ಪುಜ ವಾಡಿಟ್ಟು ಇದು ಜೆತ್ತದು ಬುಡ್ಪುಂಡು ಒಡೆ ಅಂಕೆ ಕಿನ್ನಿನೇ ತೋಜು ಜೆಂಕ್ ಅಂಚೆ ಪಾಪ ಐಕ್ ಜೋರು ಬಡಾಪುಂಡು ಕಿನ್ನಿಲೆಗ್ ಪೇರು ಮಾತ ಕೊರೆಂಡು ಬಂದು ಐಕ್ ಪಾಪ ಯಾನು ದಾದ ಮಲ್ತ ಮುಟ್ಟೆನ ಅಲ್ಪ ಪೂರ ಪಾಡ್ಜಿ ಇಲ್ಲ ಪಿರೋಡ್ಕೊಂದು ಪಾಡಗ ಬಂದು ಬುಡ್ದು ಬುಡಿಯಾನು ಬೊಕ ಮೀನು ಕತ್ತೆರಿಡೆ ಮಲ್ಪರೆ ಎಂಕ್ ಕತ್ತೆರಿಡೆ ಮಲ್ಪರೆ ಮಸ್ತ್ ಈಸಿ ಎಂಕ್ ಬೊಕ ಮೀನುಡು ಮಾತಿಟ್ಲೆ ಎಂಕ್ ತೆತ್ತಿಲ ತಿಕ್ಕಂಡು ಅಂಚನೆ ಮಸಾಲಾಗೆ ತಂದುಲ್ಲ ಪನ್ನ ಮೀನ್ದ ಮುಟ್ಟೆ ಯಾನು ಒಯ್ಲ ರಸಕ್ಕೆ ಪಾಡುಜಿ ದಯಪಂಡ ಎಂಕಲ್ಲಡಿ ಏರ್ಲ ತಿನ್ಪುಜ ಫ್ರೈ ಮಲ್ತನ ಮಾತ್ರ ತಿನ್ಪ ಅಂಚ ಫ್ರೈಕ್ಯಾನು ಮುಟ್ಟೆ ಮಾತ್ರ ಕೊಂಚ ಎಲ್ಯ ಬಂಗುಡೆ ಎತ್ತಂಡು ಅವೆನ್ನ ಮಸಾಲಾಗೆ ಪಾಡಿ ರಸಕ್ಕೆ ಪಾಡ್ಜಾನು ಪಕ್ಕ ಮಾತೆತ್ತಲ್ಲ ಆಜಿ ಬಂಗುಡೆದಲ್ಲ ಮುಟ್ಟೆ ದಿಯೆ ಒಂಜಿ ಇಡೀ ಬಂಗುಡೆ ಎಲ್ಯ ಏಳೆತ್ತ ಬಂಗುಡೆ ಕಜಿಪ್ಲ ಸಣ್ಣ ಬತ್ತಂಡು ಕೊಜ್ಜಿ ಪವರ್ ಎಂಕ್ ಕಾಯಿ ಮುಂಚಿ ಬೋಡು ಕಾಯಿ ಮುಂಚಿ ಕೊಯ್ಯರೆ ಬತ್ತ
మంచిగా నెట్టుండు ಅಂಚನೆ ಆಣೆನ್ನ ಕಜಿಪ್ಪು ಕೊದ್ದಿ ಪರದಿತ್ತೆ ಮೀನು ಮಾತ್ರ ಪಾಡ್ದುಚಿ ರಸ ಕೊದ್ದಿಂಡು ಕೊದ್ದಿನಾಗಿತ್ತೆ ಒಂಜೊಂಜಿ ಆಯ್ನ ಮೀನು ಪಾಡುವೆ ರಸ ಮಾತ್ರ ಮಸ್ತ್ ಪರಿಮಳ ಬರೋದುಂಡು ಅವು ಮೀನು ಪಾಂಡಗ ಬಕ್ಕಲ ಪರಿಮಳ ಬರೋದುಂಡು ಬಕ್ಕ ಮಣ್ಣದ ಬಿಸಿಲಲ್ಲಿ ಮಲ್ತಂದ ಟೇಸ್ಟೇ ಬೇತೆ ಒಯ್ಟ್ಲ ಮಲ್ತಿನ ಟೇಸ್ಟ್ ಬರ್ಪುಜಿ ಮಣ್ಣದ ಬಿಸಿಲು ಸೂಪರ್ ಆಯ್ನಂಚಿನ ಟೇಸ್ಟ್ ಮೀನ್ದ ಕಜಿಪ್ಪು ಮೀನ್ಲ ತುಲೆ ಆಂಡನ ಮೀನ್ದ ಕಜಿಪ್ಪು ರೆಡಿ ಆಂಡು ತುಲೆ ನಮಗಲ್ಲ ನಮಸ್ತೆ ತುಲೆ ಎಂಚೆ ಟಿವಿಲ ಪುಸ್ತಕಲ ಟಿವಿ ಚಾಲೆ ಪುಸ್ತಕ ಓದುನು ನಿಕಲ್ಲ ಡಿಂಚಲ್ನ ಜೋಕುಲು ಕುಲ್ದು ಓದುವನ ಅಥವಾ ಟಿವಿ ತೋನಗಿಂಚ ಪಲ್ಟಿ ಪಾಡುವೆರ ಎಂಚಿನ ಪಲ್ಟಿ ಪಾಡೋಲು ಗೊತ್ತು ನಂಚಿ ಇಂಚಿ ಕಾರ್ದಿದ್ದು ಒಂಜತ್ತೊಂಜಿನ ಪೂರ್ವಲ್ ಇಂಚಿನ ಪಲ್ಟಿ ಮಲ್ತದು ಎಂಚೊಂಚು ಕುದೊಂದು ತೂಪಿನ ಸ್ಟೈಲ್ ಉಂಡು ಟಿವಿನು ಏರಾಡಲ ಜೋಕುಲು ಇಂಚ ಟಿವಿ ತೂಪಿನ ತೂತರ ನಿಕ್ಕುಲು ಗೈಸ್ ದಾದ ಗೊತ್ತು ನೇನ್ಕಲ್ನ ಮೀನ್ದ ಕಚ್ಚಿಪುನ ಒಂಜಿ ಟೇಸ್ಟ್ ಮಲ್ಪನೆ ಎಂಕಲ್ಲ ಎಂಚಿನ ಲಾವಡು ಚಿಕನ್ ಬೇಯ್ತನೆಲ್ಲ ತೂಪಿನಿ ಏರು ಚಿಕನ್ ಬೇಯ್ತನೆಲ್ಲ ತೂಪಿನಿ ಏರು ಎಂಚಿನಲ್ಲ ಉಪ್ಪು ಗಿಪ್ಪು ಏನೆತ್ತನೆಲ್ಲ ಆಲೆ ತೂಪಿನಿ ಇದು ಮೀನ್ದ ಕಚ್ಚಿಪಲ್ಲೆ ತೂವರೆ ಓಕೆ ದಾಲ್ ಟೇಸ್ಟ್ ಉಪ್ಪಲ್ಗೆ ಅಲ್ಲೇ ಪಂಡಲ್ಲಿ ಅಂತ ಟೇಸ್ಟ್ ಉಪ್ಪು ಕೊರ್ಲೆ ಅಂದು ತೂಕ ಸುರುಟೆ ಕೈ ಪತ್ತೊಂದು ಇತ್ತು ರೆಡಿ ಇಲ್ಲದೈತೆ ಟೇಸ್ಟ್ ವರ ಕರೆಕ್ಟ್ ಬತ್ತು ಉಂಡು ಕೈ ಎಂಚುಂಡು ಉಪ್ಪು ಪಾಡಡ ಚೂರ್ ಪಾಡಡ ಉಪ್ಪು ಕರೆಕ್ಟ್ ಅದ ತಿನ್ನೋಲ್ಲೈತ ಬಕ್ಕ ಈ ಪಂಡದು ಬರಬಲಿ ಏತ ಬನ್ನಿ ಉಪ್ಪು ಪಾಡ್ಲೆಂದು ಪಾಡ್ದು ಕೂಡ ಟೇಸ್ಟ್ ಉಪ್ಪನಾ ಕುಡವರ ಎಂಗಲ್ಲ ಅಟಿಲ್ದ ಟೇಸ್ಟ್ ಉಪ್ಪಿನ ಬಟ್ರ್ ಕುಡವರ ತೂ ಒಂದು ಲೇರು ಸಾರಿ ಎಂಚ ಖಾರ ಆತನ ದಾದ ಪನ್ನತ್ತ ಪಾಡೋಡ ಅನಸು ಮೊಲೆಗೆ ಬಾಲೆಗೆ ಸ್ಟ್ರಾಬೆರಿ ಪಂಡ ಇಷ್ಟ ಆಯ್ತು ಸ್ಟ್ರಾಬೆರಿ ಪತ್ತೊಂಬ ಇದಲು ಅಂಗಡಿ ಇರ್ಬೋದನೆ ಎಲ್ಲೆ ಕಥಾ ಅಂಚನೆ ಮನಸ್ಸ ಟೈಮ್ ಆಡಿ ಗಂಟೆ ವರ್ಮ ಗಂಟೆ ಆಡು ಅಂಚೆ ಒಂದೊಂದಲ್ಲೇ ಭಾರಿ ಶೋಕ ಆಗ್ತದೆ ಅಯ್ಯಪ್ಪ ನಾನು ಒಂಜಿ ಒಂಜಿ ಮೀನ್ದ ಗಜಿ ಕೂಡ ಒನಸ್ ಮಲ್ಪುನಾಗ ಭಾರಿ ಶೋಕದಿಂದ ಒನಸ್ಸಿ ಎಂಕಲ್ನ ಅಂಚನೆ ಕಾಂಡ ಚಾಕ್ ನೀರ್ ದೋಸೆಗೆ ಅರಿ ಪಾಡ್ತೀಯೇನು ಎಂಗಲ್ಲ ಮೀನ್ದ ಗಜಿ ಕಾಂಡ ನೀರ್ ದೋಸೆ ಕಾಂಡ ಒನಸ್ ಬರಾಂಡು ಓಕೆ ನೀನಿತ ಲಾಗು ನಿನಗೆ ಹೆಣ್ಣು ಮಲ್ತಂದುಲ್ಲೆ ತೀಯಲ್ಲಿ ವೈನಂಚಿನ ಲಾಗು ಗುಡ್ ನೈಟ್